ಸೊ ಇಂಕ್ಲೆ ಸೀನ್ ಪನ್ನಾಗ ಇಂಕ್ ಇತ್ತೆ ಮಾತ ಆ್ಯಕ್ಟರ್ಸ್ ನಕುಲಕುಲು ಆನ್ ಸ್ಪಾಟ್ ಪೂರ ಆ್ಯಕ್ಟ್ ಮಲ್ಪುಂಡು ಆ ಕ್ಲೈಮ್ಯಾಕ್ಸ್ ಇಂಡು ಮಾತೆರ್ಲ ಉಳ್ಳೇರು ಅವೇ ದೇವನ ಪುದರಿಗೆ ತೊಂಡೆ ಅವು ಡೈಲಾಗ್ ಇಂಕುಲ್ ಸ್ಟಾರ್ಟ್ ಮಲ್ತ ಅವು ಸೀನ್ ಕಂಟಿನ್ಯೂ ಮಲ್ತ ಮಾತೆರ್ಲ ಅಂಜಿಂಚ ಕ್ಲಾಪ್ ಕೊಟ್ಟಿರ ಆ ಮೂಮೆಂಟ್ಗೆ ಒಂಜಿ ಮಸ್ತ್ ಮಲ್ಲ ಡೈಲಾಗ್ಸ್ ಪೂರ ಕಂಟಿನ್ಯೂಟಿ ಮಲ್ ಕಟ್ ಮಲ್ತೊಂದಿತ್ತಿಜ ಕಂಟಿನ್ಯೂಟಿ ಎತ್ತೊಂದಿತ್ತ ಐಟ್ ಎನ್ನ ಡೈಲಾಗ್ ಮಸ್ತ್ ಮಲ್ಲಲ್ಲ ಪ್ಯಾರಾಗ್ರಾಫ್ಸ್ ಉಂಡು ಸೊ ಅವು ಕಂಟಿನ್ಯೂಟಿ ಚೂರು ಮಧ್ಯೋಡು ಪೂರ ಅಕುಲು ಎಂಚ ಇನ್ಸ್ಟಿಕ್ ಚೇಂಜ್ ಮಲ್ಪೇರು ಅಪ್ಪ ಇಂಕ್ ಚೇಂಜ್ ಮಲ್ಪನ ಇಂಕು ಚೂರು ಬಂಗ ಒಂದಿತ್ತೇನಪ್ಪ ಫಸ್ಟ್ ಸ್ಟಾರ್ಟಿಂಗ್ ಅತೆ ಶೂಟ್ ಇಂಕುಲ್ ಬಾಂಬೆದೊಂಜಿ ಸೆಟ್ಟೆಡ್ ಮಲ್ದಿತ್ತ ಗಣೇಶ್ ಆಚಾರ್ಯ ಮಾಸ್ಟರ್ನ ಅಂಡರ್ ಆರ್ ವರ್ಕ್ ಮಲ್ಪೇರು ಸೊ ಅರ್ನ ಅಂಡರ್ ಮಲ್ಪೊಡಂಡ ಫಸ್ಟ್ ಗೊತ್ತಿತ್ತು ಒಂದು ಈಸಿ ಉಪ್ಪರ್ ಎಜ್ಜಿ ಬಂದು ಒಂಜಿ ದಿನ ರಿಹರ್ಸಲ್ ಮಲ್ದು ಸೆಕೆಂಡ್ ಡೇ ಬಕ ಕಾಸ್ಟ್ಯೂಮ್ಸ್ ಪೂರ ಮಲ್ದು ಫುಲ್ ಎಂಕ್ಲ ರಿಹರ್ಸಲ್ ಎಂಕ್ಲೆಗ್ ಅಕ್ಲ್ ಕಾಮಿಡಿ ಮಲ್ಪನಾಗ ಅಕುಲ್ ಐನ್ಸರ ಟೇಕ್ ಕೊಂಡಲ್ಲ ಅಕ್ಲ ಅವು ಸೇಮ್ ಕೌಂಟರ್ ಸೇಮ್ ಪಂಚೆ ಕೊರ್ಪೇರ ರಿಯಾಕ್ಷನ್ ಪಂಡ ನಮ್ಮ ಐನ್ಸರ ತೆಲ್ಪೊಲಿ ಆ ರಿಯಾಕ್ಷನ್ ಸೊ ಅವು ಮಸ್ತ್ ಡಿಫಿಕಲ್ಟ್ ಖುಷಿ ಆಪುಂಡು ಕಿ ಯಾನ್ ಎನ್ನದು ಜಿಯಾನ ಅಲ್ಪಡ್ದು ಮೂಲ್ ಬರ್ಪೆ ಪಂಡು ಎನ್ನಗಾನೆ ಎಂಚ ಪತ್ತೆ ಎಂಚ ಆನಂದ ನನ್ನ ಲೈಫ್ ರಡ್ಡು ವರ್ಷದೊಲೆ ಎನ್ನ ಫುಲ್ ಲೈಫೇ ಚೇಂಜ್ ಆನ್ಪಂಡು ಈತ ಫಸ್ಟ್ ಡೇ ಶೂಟ್ಸ್ಗೆ ಪೋಪಾರ ಮಲ್ಲ ಕ್ಯಾಮರಾ ಇರ್ನ ಎದುರು ಈತ ಈತ ಸಮಯ ಇರ್ದು ಈ ಶೂಟ್ಗೆ ಬರ್ಪಿನ ಎಡ್ದುಂಬು ಮೊಬೈಲ್ ಎದುರು ಅಂತ ಅಂತಾರೆ ಇದನ್ನ DSLR ಕ್ಯಾಮರಾದ ಎದುರು ಅಂತ ಮಲ್ಲ ಕ್ಯಾಮರಾ ಉಂಡು ಫಸ್ಟ್ ಡೇ ಆಫ್ ಶೂಟ್ ಮುಹೂರ್ತ ಹಾಕೊಂಡು ಫಸ್ಟ್ ಶಾಟ್ ಸಮತ ಇರ್ನ ಆಕ್ಟಿಂಗ್ ಆ ಒಂಜಿ ಮೂಮೆಂಟ್ ಇರ್ನ ಪೋಡಿಗೆ ಇತ್ತಂಡ ನರ್ವಸ್ ಇತ್ತಂಡ ಖುಷಿ ಇತ್ತಂಡ ಎಕ್ಸ್ಪ್ಲೇನ್ ಮಾಡಿ ಫಸ್ಟ್ ಡೇ ಎನ್ನ ಶೂಟ್ ಪಂಡ ಎಂಕ್ಲ ಶೂಟ್ ಸ್ಟಾರ್ಟ್ ಆಯ್ನಿ ಬಟ್ ಎಂಕ್ ಅಪ್ಪಾಗ ಕೋವಿಡ್ ಆದಿತ್ತುಂಟು ಪಾಸಿಟಿವ್ ಆದಿತ್ತುಂಡು ಅವು ಶಾಕಿಂಗ್ ಒಂದು ಗೊತ್ತು ಜೇರೆಗ್ಲ ಸೊ ಶೂಟಿಂಗ್ ಎಂಕು ಸ್ಟ್ರೆಸ್ ಶೂಟಿಂಗ್ ಸ್ಟಾರ್ಟ್ ಆದ ಮಲ್ದೇರ ಫುಲ್ ಶೂಟಿಂಗ್ ಬಕ್ಕ ಯಾನ್ ಮಿಡಲ್ ಆಫ್ ಎನ್ನ ಶೆಡ್ಯೂಲ್ ಮಲ್ದಿತ್ತೇರು ಶೂಟಿಂಗ್ದ ಸೊ ಶೂಟಿಂಗ್ ಸ್ಟಾರ್ಟ್ ನಮಗೆ ಇಜಿಂಚ ಫಸ್ಟ್ ಡೇ ಆಫ್ ನಮ್ಮ ಉಪ್ಪೊಡೆಪಲ್ಲ ಸೆಟ್ಟೆಡ್ ಪೂರ ಇನ್ ಮಿಡಲ್ ಸ್ಟಾರ್ಟ್ ಮಲ್ತೀನಿ ಬಕ್ಕ ಎನ್ನ ಫಸ್ಟ್ ಎನ್ನ ಡೆಬ್ಯೂ ಬಕ ಮಾತ ನಮ್ಮ ಸ್ಟಾರ್ಸ್ ಅವು ಒಂಜಿ ಪೋಡಿಗೆ ಅವು ನರ್ವಸ್ನೆಸ್ ಪೂರ ಫಸ್ಟ್ ಬಂದಿತ್ತಂಡು ಬಕ ಇನ್ನ ಫಸ್ಟ್ ಸೀನ್ ಒಂಜಿತ್ತಂಡು ಇಂಕ್ ಕ್ಲೈಮ್ಯಾಕ್ಸ್ ಶೂಟ್ ಮಲ್ದಿತ್ತು ಅವು ಎನ್ನ ಫಸ್ಟ್ ಸೀನ್ ಇತ್ತಂಡು ಮೂವಿಡ್ ಸೊ ಇಂಕ್ಲೆ ಸೀನ್ ಪನ್ನಾಗ ಇಂಕ್ ಇತ್ತೆ ಮಾತ ಆ್ಯಕ್ಟರ್ಸ್ ನಕುಲಕುಲು ಆನ್ ಸ್ಪಾಟ್ ಪೂರ ಆ್ಯಕ್ಟ್ ಮಲ್ಪುಂಡು ಬಟ್ ಇತ್ತೆ ಫಸ್ಟ್ ಪೋನ ನಮ್ಮ ಚೂರು ಪ್ರಿಪೇರ್ ಆದ್ ಪೋಡ್ ಪಂಡು ಯಾನ್ ಫಸ್ಟ್ ಡೇ ಫುಲ್ ಬಂದಿತ್ತೇರು ಇಂಗೆ ಇರಲಿ ಇಲ್ಲ ಒಂದೊಂದು ಸೀನ್ ಪಂಡು ಯಾನ್ ಪ್ರಿಪೇರ್ ಆದಿತ್ತೆ ಆನ್ ಸೆಟ್ ಪೋಯ ಆ ಕ್ಲೈಮ್ಯಾಕ್ಸ್ ಇಂಡು ಮಾತೆರ್ಲ ಉಳ್ಳೇರು ಅವೇ ಮಾತೆಲ್ಲ ಉಪ್ಪುನಾಗ ಇಂಕ್ ಸಾಯಿ ಸರ್ ಪನ್ನೆ ಇರ್ನ ಡೈಲಾಗ್ ಪನ್ನೆ ತೋ ಅಕ್ಲು ಪನ್ಪೆರತ್ತೆ ಇಂಚ ಇರ್ ಮಲ್ಪಲೆ ಯಾರು ಪಂಡ್ರೆ ಇದು ಪನ್ಲೆ ಐಡ್ದೆಲ್ಲ ಬೋಡಿತ ನಮ್ಮ ಪನ್ಪ ಪಂಡು ದೇವನ ಪುದರಿಗೆ ತೊಂಡೆ ಅವು ಡೈಲಾಗ್ ಇಂಕುಲ್ ಸ್ಟಾರ್ಟ್ ಮಲ್ತ ಅವು ಸೀನ್ ಕಂಟಿನ್ಯೂ ಮಲ್ತ ಅಕ್ಲು ಇನ್ಸ್ಟಿಕ್ಟ್ ಅತ್ತೆ ಕಂಟಿನ್ಯೂ ಇಂಕುಲ್ ಜಾಮ್ ಅಪ್ ಮಲ್ದ ಮಾತೆರ್ಲ ಅಂಜಿಂಚ ಕ್ಲಾಪ್ ಕೊಟ್ಟಿರ ಆ ಮೂಮೆಂಟ್ಗೆ ತೋ ನವೀನ್ ಮಾಮ ಬರಿಟಿತ್ತೆ ನವೀನ್ ಮಾಮ ಇಂಚ ಮಲ್ತೇರಿ ಇಂಕ್ ಆಶೀರ್ವಾದ ಗುಡ್ ಪಂಡು ಫಸ್ಟ್ ಅದ ಗುಡ್ ವೆರಿ ಗುಡ್ ಪಂಡು ಸೊ ಆ ಮೂಮೆಂಟ್ ಇಂಕ ಒಂಜಿ ಕಾನ್ಫಿಡೆನ್ಸ್ ಬತ್ತಂಡತೆ ಆ ಕಾನ್ಫಿಡೆನ್ಸ್ ಪತ್ತದಿ ಅಂದಿಯೆ ನಮ್ಮ ಮಲ್ಪೊಲಿ ಪಂಡು ಬಕ್ಕ ಯಾನ್ ಪೋಯಂ ಆವು ಪಂಡು ಬಕ್ಕ ಸಾಯಿ ಕೃಷ್ಣ ಕುಡ್ಲ ಅರ್ನ ಒಂಜಿ ನಿರ್ದೇಶನ ಬಹುಶಃ ನಾಟಕ ರಂಗಡಿರೆ ಗೊತ್ತಿಪ್ಪರೆಗ್ ಒಂಜಿ 10 ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಡು ಬೊಕ ಆರು ಆಲ್ರೆಡಿ ನೆಡ್ದುಂಬುಲಾರು ಸೂಂಬೆ ಅವಾರ್ಡ್ ಚೆಲ್ಲಾಪೆಲ್ಲಿ ಅವಾರ್ಡ್ ಸಿನಿಮಾ ನಿರ್ದೇಶನ ಅರ್ನ ಒಟ್ಟಿಗೆ ವರ್ಕಿಂಗ್ ಎಂಚ ಒಪ್ಪುಂಡು ಅರ್ನ ವರ್ಕಿಂಗ್ ಅರ್ನೊಟ್ಟು ವರ್ಕಿಂಗ್ ಪಂಡ ಇರರಿಗೆ ಸ್ಕ್ರೀನ್ಡು ತೂದುಪ್ಪಾರ ಒಂಜಿ ಸ್ಕ್ರೀನ್ ಆರ್ ವರ್ಕ್ ಮಲ್ಪನಾರ್ ಜಾಲಿ ಕಾಮಿಡಿ ಇಂಚ ಫುಲ್ ಒಂಜಿ ಜಾಲಿ ಪಂಡ ಲವೆಬಲ್ ಪರ್ಸನ್ ಲಕ ಉಳ್ಳೇರು ಬಟ್ ವರ್ಕ್ ಮಲ್ಪನಾರ್ ಖಾಲಿ ವರ್ಕ್ ಅಂಚಿಲ ಇಜ್ಜಿ ಇಂಚಿ ಮಸ್ತ್ ಕಾನ್ಸಂಟ್ರೇಟೆಡ್ ಉಳ್ಳೇರು ಅವೆ ಯಾರು ವರ್ಕ್ ಡೈರೆಕ್ಟ್ ಮಲ್ಪನಾಗ ವರ್ಕ್ ಮಲ್ಪನ ಪಂಡ ಪನ್ಪೇರು ಇಂಚ ಮಲ್ಪೋಡು ಪಂಡ ಫ್ಲೆಕ್ಸಿಬಲ್ ಬಟ್ ಆ ಸ್ಕ್ರೀನ್ ತೂಪುನ ಸಾಯಿ ಕೃಷ್ಣ ಸರ್ ಬಕ ಆ್ಯಸ್ ಅ ಡೈರೆಕ್ಟರ್ ಸಾಯಿ ಕೃಷ್ಣ ಸರ್ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಮಸ್ತ್ ಬಣ್ಣ ಮಸ್ತ್ ಈ ಸ್ಕ್ರೀನ್ ತೂಪರತ್ತೊಂಜಿ ಬಕ್ಕ ಡೈರೆಕ್ಟರ್ ಚೇರ್ ಕುಲ್ನಾಗ ಆರೊಂಜಿ ಬೇತೆ ಪರ್ಸನ್ ಖಾಲಿ ಸ್ಕ್ರೀನ್ ತೂಪೇರು ಆರ್ಟಿಸ್ಟ್ ನಕ್ಲೆ ತೂಪೇರು ಅರ್ನ ವರ್ಕ್ ತೂಪೇರು ಅಂಚ ಅರ್ನೊಟ್ಟು ವರ್ಕ್ ಮಲ್ಪನ ಎಕ್ಸ್ಪೀರಿಯನ್ಸ್ ಪಂಡ ಏನ ಫಸ್ಟ್ ಇಟ್ ವಾಸ್ ಅ ವಂಡರ್ಫುಲ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಕಲ್ಪದೇರು ನನ್ನ ಅಡ್ಡ ಕಲ್ಪೊಂದುಲ್ಲ ಯಾನು ಫಸ್ಟ್ ಸಿನಿಮಾ ಓಲಾಂಡಲ ಒಂಜಿ ಸೀನ್ ಮಸ್ತ್ ಸಲ ರೀಟೇಕ್ ದೈದಿನ ಉಂಡೆ ಮಸ್ತ್ ಸರ ರೀಟೇಕ್ ದೈದಿನ ಉಂಡು ಒಂಜಿ ಮಸ್ತ್ ಮಲ್ಲ ಡೈಲಾಗ್ಸ್ ಪೂರ ಕಂಟಿನ್ಯೂಟಿ ಮಲ್ ಕಟ್ ಮಲ್ತೊಂದಿತ್ತಿಜ ಕಂಟಿನ್ಯೂಟಿ ಎತ್ತೊಂದಿತ್ತ ಐಟ್ ಎನ್ನ ಡೈಲಾಗ್ ಮಸ್ತ್ ಮಲ್ಲಲ್ಲ ಪ್ಯಾರಾಗ್ರಾಫ್ಸ್ ಉಂಡು ಸೊ ಅವು ಕಂಟಿನ್ಯೂಟಿ ಚೂರು ಮಧ್ಯೋಡು ಪೂರ ಅಕುಲು ಎಂಚ ಇನ್ಸ್ಟಿಕ್ ಚೇಂಜ್ ಮಲ್ಪೇರು ಅಪ್ಪ ಇಂಕ್ ಚೇಂಜ್ ಮಲ್ಪನ ಇಂಕ್ ಚೂರು ಬಂಗ ಒಂದಿತ್ತೇನಪ್ಪ ಫಸ್ಟ್ ಸ್ಟಾರ್ಟಿಂಗ್ ಅತೆ ಸೊ ಚೇಂಜ್ ಮಲ್ಪನಾಗ ಇಂಕ್
ಟೇಕ್ ಕೊರ್ನಾಗ ಇಂಕ ಆ್ಯನ್ ಪ್ರಿಪೇರ್ ಮಲ್ದಿನ ನನ್ನ ಮೈಂಡ್ ಇಡ್ ಕುಲ್ದಿನತ್ತೆ ಸೊ ಆನ್ ಸ್ಪಾಟ್ ಚೇಂಜ್ ಮಾಡಿದ್ರೆ ಇಂಕು ಚೂರು ಉಂದಾದಿತ್ತೇನೆ ಪಕ್ಕ ಚೂರು ಪಂಡ ಆ್ಯನ್ ಕುಲ್ದಿತ್ತು ಕರೆಕ್ಟ್ ಫಿಟ್ ಆದಿತ್ತೆ ಬಕ್ಕ ಟೈಮ್ ಬಂದಾಗ ಸ್ಟಾರ್ಟೆಡ್ ಬಂಗಾನ ಇಂಕ ಒಂಜಿ ಸೀನ್ಗೆ ಲೈಕ್ ಕಂಟಿನ್ಯೂ ಮಲ್ಪನಾಗ ಬಕ್ಕ ಸಾಯಿ ಕೃಷ್ಣ ಸರ್ ಬಂಡೇರ್ ಕಾಮ್ ಬಕಾರಿ ಇಂಕ್ ಪ್ರಾಕ್ಟೀಸ್ಗೆ ಎತ್ತುಂಡೇರ್ ಬಕಾರಿ ಇಂಕ್ ವರ್ಕ್ ಮಲ್ಪಾರ್ ಬಕ್ಕ ನಮ್ಮ ಮಲ್ತಾವ ಸೀನ್ ಇದು ಓವರ್ ಆಲ್ ಸಮತ ಅಮೀನ್ ರೋಲ್ ಎಂಚಿನ ಗೋಸ್ಮಾರಿ ಫ್ಯಾಮಿಲಿ ಎಂಚ ಉಪ್ಪು ಒಂದು ಲೈಕ್ ಒಂಜಿ ಸೈಡ್ ಅರ್ಜುನ್ ಕಾಪಿಕಾಡ್ ಆಕ್ಷನ್ ಹೀರೋ ಈ ಸೈಡ್ ಮಾತ ದಿಗ್ಗಜ ಕಲಾವಿದರ್ನ ಕೊಲ್ಲಿರ್ ಅಕ್ಲ ನಡುಟ್ಟು ಸಮತನ ರೋಲ್ ಎಂಚ ಉಪ್ಪು ಸಮತನ ರೋಲ್ ಎಂಚ ಉಪ್ಪುಂಡು ಪಂಡ ಎನ್ನ ಕ್ಯಾರೆಕ್ಟರ್ಗೆ ಮಸ್ತ್ ಜನ ಮಿಡಲ್ ಕ್ಲಾಸ್ದ ಪೊನ್ನ ಕುಲ್ಯ ಫ್ಯಾಮ್ಲಿ ಎನ್ನ ಫ್ಯಾಮ್ಲಿ ಬಂದಾಗ ಮಿಡಲ್ ಕ್ಲಾಸ್ ಫ್ಯಾಮ್ಲಿ ತೋಜಾವೆಂಕುಲ್ ಸೊ ಅಪ್ಪಾಗ ಮಸ್ತ್ ಜನ ಕನೆಕ್ಟ್ ಆವವು ಸೀನ್ ರಿಲೇಟ್ ಮಲ್ಪೇರ್ ಅಂಚ ಉಂಡು ಕ್ಯಾರೆಕ್ಟರ್ ಉಂಡು ಬಕ್ಕ ಸ್ಟೋರಿಲ ಉಂಡೈಟ್ ಸೊ ಮಸ್ತ್ ಜನ ಕನೆಕ್ಟ್ ಮಲ್ಪೇರ್ ಪಂಡ್ ಉಂಡು ಸೊ ಅಪ್ಪ ಅವಲಿ ಆಯ್ತು ಜಾಸ್ತಿ ಪಂಡ್ರೆಲ ಆಪುಜಿ ಅನ್ ಕ್ಯಾರೆಕ್ಟರ್ದ ಬಗ್ಗೆ ರಿವೀಲ್ ಆಪ್ದಿತ್ತು ಮಿಡಲ್ ಕ್ಲಾಸ್ ದ ಪೊಣ್ಣು ಮಿಡಲ್ ಕ್ಲಾಸ್ ದ ಫ್ಯಾಮಿಲಿ ಅಂಚ ನಮ್ಮ ನಾರ್ಮಲ್ ಲೈಫ್ ಉಪ್ಪು ಅದೇ ನಮ್ಮ ಐತೆ ಎಕ್ಸಾಕ್ಟ್ ಅಂಚೆನೆ ಸ್ಟೋರಿ ಉಂಡು ಒಂಜಿ ಪೊನ್ನ ಇಟ್ ಸ್ಟ್ರಗಲ್ ಪೋಪಲ್ ಒಂಜಿ ಇಂಡಿಪೆಂಡೆಂಟ್ ಫ್ಯಾಮಿಲಿದ ಪ್ರೆಷರ್ ಆವಡು ಒಂಜಿ ದಾದೆ ಪನ್ಪೇರು ಜನಕುಲ್ನ ಪಾತಿರ್ನ ಒಂದು ಆ ಪೊನ್ನುನಕುಲ್ ಪೋಪೇರತ್ತೆ ಫ್ಯಾಮಿಲಿ ಪೋಪುಂಡ ಫೇಸ್ಡ್ ಅವು ಫೇಸ್ಗೆ ಮಸ್ತ್ ಜನ ಕನೆಕ್ಟ್ ಮಲ್ಪುನ ಅಂಚುಂಡು ಇತ್ತೆ ರೀಸೆಂಟ್ ಒಂಜಿ ವಿಡಿಯೋ ಸಾಂಗ್ ರಿಲೀಸ್ ಆಪುಂಡು ಸೊ ಇರ್ ಪಂಡರ್ ಇರ್ನ ಫೇವರೇಟ್ ಸಾಯಿ ಪಲ್ಲವಿನ್ ಇತ್ತೆ ಅರ್ನ ಇತ್ತ ಸಾಯಿ ಪಲ್ಲವಿನ ಪುದರ್ದೆ ಪುನಗಲ ಅಂಚನ ಅರ್ನ ಒಂಜಿ ಬಾರಿ ಮಲ್ಲ ಧನುಷ್ ನೊಟ್ಟಿಗೆ ಹಿಟ್ ಸಾಂಗ್ಸ್ ಉಂಟು ಇತ್ತ ಸಮತ ಅರೇನ್ ಫಾಲೋ ಮನ್ಪುನ ಅಂಚಿನ ಒಂಜಿ ಹೀರೋಯಿನ್ ಅರೇನ್ ಇಷ್ಟ ಪಡ್ಪುನ ಅಂಚಿನ ಹೀರೋಯಿನ್ ಇರೇಗ್ಲ ಒಂಜಿ ಬಾರಿ ಎಡ್ಡ ಡ್ಯಾನ್ಸ್ ನಂಬರ್ ದಿಗದನ್ ಬಾರಿ ಎಡ್ಡ ಪರ್ಫಾರ್ಮ್ ಅಂತದರಿ ಸೊ ಏತ ದಿನದ ಪ್ರಿಪರೇಷನ್ ಇತ್ತು ಪೊನ್ನನ ನಲಿಕೆ ಪೊನ್ನನ ತೆಲಿಕೆ ಎಂಚೆ ಪೊನ್ನ ತೆಲಿಕೆ ಅವು ಡಾನ್ಸ್ ಕೊರಿಯೋಗ್ರಾಫರ್ ಸಚಿನ್ ಪೂಜಾರಿ ಯಾರು ಮಲ್ದಿನಾರ್ ತುಳುಟು ಅರ್ನ ಫಸ್ಟ್ ತುಳುಟು ಬಟ್ ಆರ್ ಬಾಲಿವುಡ್ ಮಸ್ತ್ ಮಲ್ಲ ಪುದರುಂಡರ್ನ ಗಣೇಶ್ ಆಚಾರ್ಯ ಮಾಸ್ಟರ್ನ ಅಂಡರ್ ಆರ್ ವರ್ಕ್ ಮಲ್ಪೇರ್ ಇತ್ತ ಅರ್ನಲ ಖುದ್ದು ಸೋಲೋ ಕೊರಿಯೋಗ್ರಾಫೀಸ್ ಬಕ ಡೈರೆಕ್ಟ್ ಮಲ್ಪೇರ್ ಸೊ ಅರ್ನ ಅಂಡರ್ ಮಲ್ಪೋಡಂಡ ಫಸ್ಟ್ ಗೊತ್ತಿತ್ತು ಒಂದು ಈಸಿ ಉಪ್ಪರ್ ಎಜ್ಜಿ ಬಂದು ಸ್ಟೆಪ್ಸ್ ಪೂರ ಹಾರ್ಡ್ ಉಪ್ಪೋಡು ಬಂದು ಬಕ್ಕ ಇಂಕ್ ಲೈಕ್ ಬಾಂಬೆ ರಿಹರ್ಸಲ್ ಪೂರ ಮಲ್ದಿತ್ತ ಇಂಕುಲ್ ರಡ್ಡು ದಿನ ರಿಹರ್ಸಲ್ ಮಲ್ದಿತ್ತ ಇಜ್ಜಿ ಒಂಜೆ ದಿನ ರಿಹರ್ಸಲ್ ಮಲ್ದಿತ್ತ ಸೆಕೆಂಡ್ ಡೇ ಕಾಸ್ಟ್ಯೂಮ್ಸ್ ಪೂರ ಇತ್ತು ಒಂಜಿ ದಿನ ರಿಹರ್ಸಲ್ ಮಲ್ದು ಸೆಕೆಂಡ್ ಡೇ ಬಕ ಕಾಸ್ಟ್ಯೂಮ್ಸ್ ಪೂರ ಮಲ್ದು ಫುಲ್ ಎಂಕ್ಲ ರಿಹರ್ಸಲ್ ಎಂಕ್ಲೆಗ್ ಸಚಿನ್ ಪೂಜಾರಿ ಬಕ ಅರ್ನ ಅಸಿಸ್ಟೆಂಟ್ ಶ್ವೇತಾ ಪೂಜಾರಿ ಆರ್ಲ ಪೂಜಾರಿ ನಮ್ಮ ತುಳುತ ಜನಕ್ಕೂ ಬಾಂಬೆ ಡುಂದು ಮಲ್ತಿರ್ತಾರೆ ಸೊ ರಿಹರ್ಸಲ್ ಬೇಕು ಆನ್ ಸೆಟ್ ಎಂಕ್ಲೆ ಫುಲ್ ಪ್ರಿಪೇರ್ ಮಲ್ದಿತ್ತೇರ ರಿಹರ್ಸಲ್ ದಪ್ಪನೆ ದಾಪಂಡ ಆನ್ ಸೆಟ್ ಪೋನಾಗ ಎಂಕ್ಲೆಗ್ ಒಂಚೂರು ಲವ್ ಅರ್ ಬಂಗ ಎಂಕ್ಲೆಗ್ ಕಷ್ಟ ಪಂಡ ಹಾರ್ಡ್ ವರ್ಕ್ ಮಲ್ಪದಿನ ಮೂಮೆಂಟ್ಗೆ ಆ ಸೆಟ್ಟೆಡ್ ಗೊತ್ತಾಂಡ್ ದ್ಯಾಗ್ ಮಲ್ಪ ಏನು ಪಂಡು ಸೆಟ್ಟೆಡ್ ಎಂಕುಲ್ 1-2 ಎಂಕುಲ್ ಟೇಕ್ಸ್ ಬರ್ತಾ ಓಕೆ ಪ್ರಿಪರೇಷನ್ ಇತ್ತಿನ ಹತ್ರ ಎಂಕ್ಲಿಗೆ ಜಾಸ್ತಿ ಟೇಕ್ಗೆ ಟೈಮ್ ಪೋತಿಜಿ ಬಕ ಶೂಟ್ ಎಂಕುಲ್ ಬಾಂಬೆದೊಂಜಿ ಸೆಟ್ಟೆಡ್ ಮಲ್ದಿತ್ತ ನೈಟ್ ಶೂಟ್ ಮಲ್ದಿತ್ತ ಸೊ ವಿತ್ ಆಲ್ ದ ಬಾಲಿವುಡ್ ದ ಬ್ಯಾಕ್ಗ್ರೌಂಡ್ ಡಾನ್ಸಸ್ ಮಸ್ತ್ ಮಲ್ಲ ಬಾಲಿವುಡ್ ದ ಬ್ಯಾಕ್ಗ್ರೌಂಡ್ ಡಾನ್ಸಸ್ ನಟ್ಟು ಎಂಕುಲು ಪೂರ ಸೊ ಅವೊಂಜಿ ಎಕ್ಸ್ಪೀರಿಯನ್ಸ್ ಪಂಡ ಅವು ಎಂಕಾತ್ರ ಒಂಜಿ ಕನ ದಾಪಂಡ ಯಾನ್ ಅವು ಬ್ಯಾಕ್ಗ್ರೌಂಡ್ ಡಾನ್ಸಸ್ ನಕುಲ್ ಯಾನ್ ವರ್ಕ್ ಮಲ್ದೆ ದುಂಬ ಅಕ್ಕುಲೆ ಎನ್ನ ಬ್ಯಾಕ್ಗ್ರೌಂಡ್ ಡಾನ್ಸ್ ಮಲ್ಪುಂಡು ಪಂಡ ಎನ್ನ ಫ್ರೆಂಡ್ಸ್ ಯಾ ಒಂಜಿ ಕನ ಮೂಮೆಂಟ್ ಒಂಜಿ ಮೂಮೆಂಟ್ ಫೀಲ್ ಮಲ್ಪುನ ನಮ್ಮ ದಾಲಾಂಡ ಒಲ್ ಬೈದ ಒಂಜಿ ಮೂಮೆಂಟ್ ಫಾರ್ವರ್ಡ್ ಪಂಡು ಬಕ ಸಾಯಿ ಪಲ್ಲವಿ ಯಾರನ್ನ ಡಾನ್ಸ್ ತೂದುಪ್ಪರ್ ಸೌಲ್ ಎಂಕ್ ಒಂಜಿ ಇನ್ಸ್ಪೈರ್ ಮಲ್ಪುನ್ ಬಕ ಯಾನ್ ಸಾಯಿ ಪಲ್ಲವಿ ಯಾರ್ನೊಟ್ಲ ವರ್ಕ್ ಮಲ್ದೆ ರೌಡಿ ಬೇಬಿ ಸಾಂಗ್ ತೂತಾರೆ ಐಟಿ ಅನ್ನುಲ್ಲ ಬ್ಯಾಕ್ಗ್ರೌಂಡ್ ಸೊ ಅಂದು ಸೊ ಅವು ಒಂಜಿ ಅರ್ರೆಗ್ ತಿಕ್ಕನಾಗಲ್ಲ ಮಸ್ತ್ ಸಿಂಪಲ್ ಜನ ಇಂಚ ಅರ್ನಾತಿ ಉಪ್ಪೇರ್ ವಾಕೆ ತುಪ್ಪೇರ್ ಡಾನ್ಸ್ ಬಕ ಅಂಚಿಲ ಇಜ್ಜೆ ಒಂಜಿ ಸ್ಟೆಪ್ ಇತ್ತಂಡು ರೌಡಿ ಬೇಬಿಡ್ ಆರ್ ಇಂಚ ತಿರ್ತ್ ಬಗ್ವೇರ್ ಪಂಡ್ ಅವು ತಿರ್ತಿಂಚ ಬೂರ್ದು ಲಕ್ವೇರ್ ಸ್ಟೆಪ್ ಆ ಸ್ಟೆಪ್ ಪೂರ 12 hours ಶೂಟ್ಡ್ ಒಂಜೆ ಸ್ಟೆಪ್ ಶೂಟ್ ಮಲ್ದಿನಿ ಬಕ್ಕ ಅವು ಬಿಕಾಸ್ ಅವು ತಿರ್ತು ಪೋಪಾತೆ ಇಂಚ ನಮ್ಮ ಕುಲ್ದು ಲಕ್ಕೊಂಡು ಕಂಟಿನ್ಯೂ ಉಂಡು ಅವು ಶಾರ್ಟ್ ಅರಿಗೆ ಸೆಟ್ಟೆಡ್ ಅವು ಫಿನಿಶ್ ಆಯ್ ಬಕ್ಕ ಶೂಟ್ ಅರಿಗೆ ನಡಪರ ಒಂದಿಜ್ಜಿ ಪಂಡ ಆ ಮೂಮೆಂಟ್ ಮಲ್ತು ನಮ್ಮ ಬಾಡಿ ಸ್ಟ್ರೇನ್ ಕೊರ್ಪುಂಡು ಪೇನ್ ಫುಲ್ ಸ್ಟಾರ್ಟ್ ಆದಿತ್ತು ಅರಿಗೆ ಅರ್ನ ವ್ಯಾನಿಟಿ ಮುಟ್ಟ ಪೋರೆಲ್ಲ ಅರಿಗೆ ರಡ್ಡು ಜನ ಇಂಚ ದೆರ್ತುದು ಕೊನತೇರ್ ಬಟ್ ದ ನೆಕ್ಸ್ಟ್ ಡೇ ಶೂಟ್ ಇತ್ತು ಕಂಟಿನ್ಯೂ ಆರ್ ಶೋ ಅಪ್ ಮಲ್ದೆ ಸೆಟ್ಟೆಡ್ ವಿತ್ ಆಲ್ ದ ಇಂಚ ಸ್ಮೈಲ್ ಅರಿಗೆ ಬೇನೆ ಇತ್ತಂಡು ಬಟ್ ಅರ್ ಸ್ಮೈಲ್ ಮಲ್ತಾರ್ ಕಾನ್ಫಿಡೆನ್ಸ್ ಮಲ್ತು ಫುಲ್ ಇಂಚ ಶೋ ತಾವು ಪೂರ ಒಂಜಿ ಕಲ್ಪುನ ಹಾಕಲ್ ನಮ್ಮಲ್ಲ ಸ್ಟಾರ್ಸ್ ಅವೇ ಕಲ್ತಿದ್ವಾಗ ನಮ್ಮಲ್ಲ ಅಂಚನೆ ಉಪ್ಪುಣದು ನಮ್ಮಲ್ಲ ಅಂಚನೆ ಆವಡು ಏಪಲ್ಲ ಒಂಜಿ ಇನ್ಸ್ಪೈರ್ ಆಪದೆ ನಮ್ಮ ಸೊ ಅಂಚ ಡಾನ್ಸ್ ಲೈಕ್ ಇಂಕ್ ಫಸ್ಟ್ ಡಾನ್ಸ್ ಪೊನ್ನ ತೆಲಿಗೆ ತಿಕ್ಕಿನ ಬಂಡ ಇಂಕು ಸಾಂಗ್ ಕೇನ್ನಾಗನೆ ಆ ಸಾಂಗ್ ಪಂತಿನ ಗೊತ್ತಿದೆ ನಕಾಶ್ ಅಜೀಜ್ ಆರ್ಲ ನಮ್ಮ ಮ್ಯಾಂಗ್ಳೂರ್ ಬಕ ಆಕೃತಿ ಕಕ್ಕರ್ ಮ್ಯಾಮ್
ಆರ್ ನಮ್ಮ ಕೋ ಪ್ರೊಡ್ಯೂಸರು ಲೆರ್ಚಿರ ಆರೋರ ಆರ್ನ ವೈಫ್ ಆರ್ ಪಂಜಾಬಿ ಸಿಂಗರ್ ಪಕ್ಕ ಬಾಲಿವುಡ್ ಲ ಮಸ್ತ್ ಮಲ್ಲ ಸಿಂಗರ್ ಸೊ ಆರ್ ತುಳು ಸಾಂಗ್ ಪನ್ನ ಇರೆಗ ಆಂಡೆ ಕಿ ಪಂಜಾಬಿ ದೈರ್ ಪಂತಿನ ಪಂಡೆ ಪ್ರೊನೌನ್ಸಿಯೇಷನ್ ಆರ್ನ ಫುಲ್ ಇಂಚ ತುಳುಟೆ ಲಕ ಉಂದಾಪುಂಡು ಬಕ ಆಕಾಶ್ ಪ್ರಜಾಪತಿ ಮ್ಯೂಸಿಕ್ ಬಾರಿ ಮ್ಯೂಸಿಕ್ ಏನಾಗ ಇರಿಗಿಂಚ ನಲ್ಪೋಡ್ ಪಂದ ಆವಂದಿತ್ತೇನೆ ಬಕ ಕೊರಿಯೋಗ್ರಫಿಲ ಮಸ್ತ್ ಪೊರ್ಲುಡ್ ಮೂಡ್ದು ಬೈದಂಡು ಸೊ ಎಂಕುಲು ವೇಟ್ ಮಲ್ತಿದ್ದ ಅನ್ನೇಡು ಏಪ ಬರ್ಪುಂಡು ಏಪ ನಮ್ಮ ತುಳುದಕ್ಕುಲು ತೂಪೇರು ಬಿಕಾಸ್ ಒಂಜಿ ಹೊಸ ತುಳು ತಕ್ಲೆಗ್ ಲೈಕ್ ಮಾತ ಆಡಿಯನ್ಸ್ ಉಂತು ಒಂದುಲೆ ಒಂಜಿ ಪಂಜಾಬಿ ಅರ್ನ ಆಡಿಯನ್ಸ್ ಆಂಡ್ ಬಾಲಿವುಡ್ ಆಡಿಯನ್ಸ್ ಆಂಡ್ ಮಾತ ಆಡಿಯನ್ಸ್ ತೂನಾಗ ನಮ್ಮ ತುಳುನಾಡಿಗೆ ಒಂಜಿ ಉಂದು ಪುಡ ಮಾತ ರೀಚ್ ಆವೊಂದುಂಡು ಲೈಕ್ ಒಂದು ಒಲ್ಪದ ಸಾಂಗ್ ಒಂದು ತುಳುತ ಸಾಂಗ್ ಅಂಚ ಪನ್ಪೇರು ಸೊ ಒಂಜಿ ರೀಚ್ ಆನಾಗ ನಮ್ಮ ಒಂಜಿ ಖುಷಿ ಆಪುಂಡತೆ ನಮ್ಮ ತುಳು ಸಾಂಗ್ಸ್ ನೋನ್ ಆವೊಂದುಂಡು ಮಾತ ಬಂತು ಸೊ ಏತ್ ದಿನದ ಶೂಟಿಂಗ್ ಇತ್ತು ಓ ಮಾತ ಲೊಕೇಶನ್ಸ್ ಇತ್ತು ನೀರ್ನ ನಮ್ಮ ಶೂಟಿಂಗ್ ಸ್ಕ್ರೀನ್ ಪ್ಲೇದ ಶೂಟಿಂಗ್ ಮಾತ ನಮ್ಮ ಕುಡ್ಲಾಡೆ ಆತೀನಿ ಒಂಜಿ ಟೋಟಲಿ 22 days ಪನೊಲಿಂಜಿ ಶೂಟ್ ಆತಿನ ಬಕ ನಮ್ಮ ಊರ್ದನೆ ಲೊಕೇಶನ್ಸ್ ಅಂಚಿ ಇಂಚಿ ಪೂರ ಇಲ್ಲು ಪೂರ ಇತ್ತಂಜಿ ಹಲ್ಲಿದ ಪೂರ ಇಲ್ಲು ಪೂರ ಇತ್ತನ ಅವ್ಳು ಶೂಟ್ ಆತಿನ ಸಾಂಗ್ ಶೂಟ್ಸ್ ರಡ್ಡು ಸಾಂಗ್ ಉಂಡು ಒಂದು ಮೂವಿಡ್ ಒಂಜಿ ತೂತಾರು ಆಲ್ರೆಡಿ ರಿಲೀಸ್ ಆತನ ಒಂಜಿ ರಿಲೀಸ್ ಆವಡ್ ಅವು ಮಸ್ತ್ ಎಂಕಲ ಫೇವ್ರೇಟ್ ಮಾತಿರಲ್ಲ ಫೇವ್ರೇಟ್ ಸಾಂಗ್ ಅವು ತೂವಡ್ ಅವಳ ಬಾಂಬೆಡೆ ಶೂಟ್ ಆತೀನಿ ಸೊ ಐಕಾತ್ರಲ್ಲಿ ನಿಕ್ಕುಲ್ ತೂವಡ್ ಮಾತಿರ್ಲ ಇರೆಗ್ಲ ಇಷ್ಟ ಡ್ಯಾನ್ಸ್ ನಂಬರ್ ಎಮೋಷನಲ್ ಅಥವಾ ರೊಮ್ಯಾಂಟಿಕ್ ಅವು ಒಂಜಿ ಮೆಲಡಿ ಸಾಂಗ್ ಲವ್ ಸಾಂಗ್ ಪನ್ಪನ ಮೈಕ್ ಲವ್ ಸಾಂಗ್ ಪಂದು ಸೊ ಅವು ಮಸ್ತ್ ಪೊರ್ಲುಡ್ ಮೂಡ್ದು ಬೈತಂಡು ಅವಳ ಬಾಂಬೆಡೆ ಶೂಟ್ ಮಲ್ದಿನ ಎಂಕುಲ್ ಒಂಜಿ ಲೊಕೇಶನ್ ನಮ್ಮಲ್ಲ ಕಾತೊಂದುಲ್ಲ ಅಂದಂದು ಎಂಕುಲು ವೇಟ್ ಮಲ್ದು ಐಪ ಬರ್ಪುಂಡು ನಮ್ಮ ತೂಪೇರು ಜನಕುಲ್ ಬಂದು ವೇಟ್ ಮಾಡಿ ಅರ್ಜುನ ಬಗ್ಗೆ ಪಂಡರ್ ಲೈಕ್ ಇತ್ತೆ ಬಾಂಬೆದ ತುಳುವೇರು ಎಂದು ಪಣ್ಣಾಗ ನಮ್ಮ ಒಂಜಿ ತುಳು ಕಾಮಿಡಿಯನ್ಸ್ ಉಲ್ಲ ಇರುತ್ತೆ ಅಕ್ಲೆ ನಕಲು ಒಂಜಿ ಬೇತೆ ಲೆವೆಲ್ಡ್ ತುಪ್ಪೇರು ದೇ ಪಣ್ಣಾಗ ಎಂಟರ್ಟೈನ್ಮೆಂಟ್ ಎಂದು ಪಣ್ಣಾಗ ಯೂಟ್ಯೂಬ್ ಫಸ್ಟ್ ಸರ್ಚ್ ಮನ್ಪುನಿ ಕಾಪಿ ಕಾರ್ಡ್ ಕಾಮಿಡಿ ಅರವಿಂದ್ ಬೋಳರ್ ಕಾಮಿಡಿ ನವೀನ್ ಡಿ ಪಾಟೀಲ್ ಕಾಮಿಡಿ ಅತನ ಅಕ್ಕನ ನಾಟಕ ಆದಿಪ್ಪು ಸಿನಿಮಾ ಆದಿಪ್ಪು ವೆಬ್ ಸೀರೀಸ್ ಆದಿಪ್ಪು ಅಕ್ಕಲ್ನ ಒಟ್ಟಿಗೆ ಸ್ಕ್ರೀನ್ ಶೇರ್ ಮನ್ಪೋರ್ ಸುತ್ತ ತಿರ್ಗಂಡ 4 ಜನ ಮಲಮಲ್ಲ ಅಕಲು ಎಂಚೆತ್ತನ ಅಕ್ಕಲ್ನೊಟ್ಟಿಗೆ ವರ್ಕ್ ಮನ್ಪುನ ಎಕ್ಸ್ಪೀರಿಯನ್ಸ್ ಬೊಕ್ಕ ಅಕ್ಕುಲು ಇರೇಗದ ಅದನ್ನ ಇನ್ಪುಟ್ಸ್ ಕೊರಿಯರ್ ಲೈಕ್ ಸಮತ ಇಂಚ ಮನ್ಪು ಅವು ರಾಂಗ್ ಅಂಚತ್ ಇಂಚ ಮಂತನ ಬೆಟರ್ ಸೊ ಎಕ್ಸ್ಪೀರಿಯನ್ಸ್ ಪಂಡೆ ಫಸ್ಟ್ ಉಪ್ನ ನಮ್ಮ ಒಂಜಿ ಕೋಡಿಗೆ ಅಕ್ಕಲ್ನ ಒಂಜಿ ಇಮೇಜ್ ಉಂಡು ಅಕ್ಕಲ್ ಸ್ಟಾರ್ ಮಲ್ಲ ನಮ್ಮ ದಾಲ ಇಜ್ಜಿ ಅಕ್ಕಲ್ನ ಎದುರು ನಮ್ಮ ಅವು ಮ್ಯಾಚ್ಲ ಮಲ್ಪೊಡು ಅಕ್ಕಲ್ನೊಟ್ಟು ಒಂಜಿ ಮೂವಿ ಮಲ್ಪನಾಗ ಅಕ್ಕುಲ ಎಕ್ಸ್ಪೀರಿಯನ್ಸ್ ನಮ್ಮ ಕಮ್ಮಿ ಅವು ತೋಜುಜಿ ಒಂಜಿ ಫುಲ್ ಟೀಮ್ ಅದು ವರ್ಕ್ ತೋಜುನ ಉಂಡು ಸೊ ಅಕ್ಲೆ ಮ್ಯಾಚ್ ಮಲ್ಪನ ಬಂಡೆ ಅನ್ಪಂಡೆ ಫಸ್ಟ್ ಸೀನ್ ದಪ್ಪಾಗ ಒಂಜಿ ಕಾನ್ಫಿಡೆನ್ಸ್ ಬತ್ತಿ ಬಕ್ಕ ಯಾನ್ ಪನ್ನೊಂದಿತ್ತ ಇಂಕ್ ದಾಲ ಮಿಸ್ಟೇಕ್ ಆಂಡ ಇಂಕ್ ಪನ್ಲೆ ಬಕ್ಕ ಅರವಿಂದ್ ಮಾಮ ಅನ್ಪಂಡೆ ಅಕುಲ್ ಹಂಬಲ್ ಆದ ಇಂಕ್ ಒಂಜಿ ಕಂಫರ್ಟೇಬಲ್ ಸ್ಪೇಸ್ ಕೊರ್ತೆ ಸೊ ದಾಲ ಅಂಡ ಅಕುಲ್ ನವೀನ ಪನ್ನಿದ್ದೇರಿ ಒಂದು ಚೂರು ಇಂಚ ಪಂಡ್ ಅವು ಇಟ್ ಶೋಕ್ ಆಪುಂಡು ಸೊ ಅಂಚನೆ ಗೊತ್ತೊಂದಿಚ್ಚಿ ಅಕುಲ್ ಇಂಕು ಕಲ್ಪೊಡತೆ ಅಕ್ಲ ಕಲ್ತೊಂದಿತ್ತೆ ಅನ್ಪಂಡೆ ಇಂಕ್ ಪನ್ನೆಂಡ ದಾಲ ಮಿಸ್ಟೇಕ್ ಆಂಡ ಇಂಕ್ ಪನ್ಲೆ ಇಂಕ್ ಈಜಿನ ಎರೆಗೆರೆಗೆ ಇಷ್ಟ ಅನ್ಪಂಡ ಇಂಕ್ ಪನ್ಲೆ ಇಂದ ದಾಲ ಇಂಕ್ ಕಲ್ಪೊಡ್ ಬಿಕಾಸ್ ಇಂಕ್ ಗೊತ್ತುಜಿ ಇರ್ ಪಂಡ ಯಾನ್ಕೇನ್ ಇಂಕ್ ಅರ್ಥ ಅವು ಪಂಡ ಅವು ಮೂಮೆಂಟ್ ಅವು ಸೀನ್ ಇಂಕ್ ಗೊತ್ತುಜಿ ಅಕ್ಕಲ್ ಅದು ಎಕ್ಸ್ಪೀರಿಯನ್ಸ್ ಮಲ್ದೇರ ಅವು ಪೂರ ಸೊ ಅಕ್ಕಲ್ಡ ಪೂರ ಕಲ್ದಿನ ಅಕ್ಕುಲ್ ಕಲ್ಪಾದೇರಿ ಇಂಕ್ ಕಾನ್ಸೆಪ್ಟ್ ಅರವಿಂದ್ ಮಾಮ ಅವಡು ಅರವಿಂದ್ ಮಾಮ ಇಂಕ್ ಡೈಲಾಗ್ ಪನ್ನಾಗ ಬಂಡೆ ಈ ಆ ಡೈಲಾಗ್ ಮಂಡೆಡ್ಗೆ ಎತ್ತುನೊಚ್ಚಿ ಈ ಅವು ಡೈಲಾಗ್ ಈ ಪನ್ಪತ ಅಂಚೆನೆ ಪನ್ನ ಇಕ್ ಅಪ್ಪ ಅವು ಉಂದಾಪುಂಡು ಕನೆಕ್ಟ್ ಆಪುಂಡು ಐಕಿ ಎನ್ನದು ಪಂಡತ ಅವು ಕನೆಕ್ಟ್ ಆವಂದು ಈ ನಿನ್ನ ನ್ಯಾಚುರಲ್ ವೇಟ್ ಪನ್ಪಾತ ನಿನ್ನ ಬಾಂಬೆದ ತುಳು ಈ ಪನ್ಲ ಅಂಚೆನೆ ಪನ್ನ ಐಕು ಸ್ಟ್ರೆಸ್ಗೆ ಎತ್ತುನೊಚ್ಚಿ ಸೊ ಒಂಜೊಂಜಿ ವಿಷಯ ಪೂರ ಮಸ್ತ್ ಪೂರ ಅನ್ನು ಕಲ್ದೆ ಲೈಕ್ ಇವನ್ DOP ದ ಕ್ಯಾಮ್ರಾ ಇಂಕ್ ಫೇಸಿಂಗ್ ಪೂರ ಗೊತ್ತಿತ್ತಿಜಿ ಫಸ್ಟ್ ಮೂಲ್ ಈಜಿನ ಎಲ್ಲಿಯ ಕ್ಯಾಮ್ರಾ ಮಲ್ಲ ಕ್ಯಾಮ್ರಾ ಏತ್ ಡಿಫ್ರೆನ್ಸ್ ಗೊತ್ತಾನ ಪಂಡ ಇಂಕ್ ಮೂವಿಡ್ ಬಿಕಾಸ್ ಅವು ನಮ್ಮ ಎಲ್ಲಿಯ ನೆಟ್ ತೂಪ ಒಂಜೆ ಕ್ಯಾಮ್ರಾ ಉಪ್ಪುಂಡು ನಮ್ಮ ಆಲ್ಬಮ್ಸ್ ಪೂರ ಶೂಟ್ ಮಲ್ಪನ ಬಟ್ ಮಲ್ಲ ಮೂವಿ ಶೂಟ್ ಮಲ್ಪನ ಅವು ಮಲ್ಲ ಕ್ಯಾಮ್ರಾ ಒಂಜಿ ಮೂಲ ಉಂಡು ಇರೆಗ ಅಂಚ ಉಂತೊಡ್ಕಿ ಇರ್ನ ಒಂಜಿ ಪ್ರೊಫೈಲ್ ಉಪ್ಪೋಡು ಆ ಕ್ಯಾಮ್ರಾ ಎಲ್ಲ ಉಪ್ಪೋಡು ಒಂದು ಕ್ಯಾಮ್ರಾ ಅವು ಮಸ್ತ್ ಡಿಫಿಕಲ್ಟ್ ಬಕ್ಕ ಲೈಟಿಂಗ್ ಕಟ್ಟಾರೆ ವಲ್ಲಿ ಉಂದು ಪೂರ ಅವು ಪೂರ ಸ್ಟ್ರೆಸ್ ಉಪ್ಪುಂಡು ಆ ಸೆಟ್ ಉಂತನಾಗ ಬಟ್ ಅವು ಇರೆಗ್ ವರ್ಕ್ ಮಲ್ತು ಒಂಜಿ ಆಪರ್ ಅವು ಮೂಮೆಂಟ್ ಸೆಟ್ ಆಪರ್ ಸೊ ಅವು ಪೂರ ಕ್ಯಾಮ್ರಾದ ಪ್ರೊಫೈಲ್ದ ಡೈಲಾಗ್ಸ್ ಡೆಲಿವರಿ ಪೂರ ಕಾಮಿಡಿ ತೂಪುನ ಏನು ಕಾಮಿಡಿ ಎಪ್ಪಲ ಮಲ್ದಿಜಿ ಸೊ ಕಾಮಿಡಿ ಇಜ್ಜಿ ಬಟ್ ಯಾನ್ ಕಲ್ದೆ ಅಕ್ಕಲ ಕಾಮಿಡಿ ಎಂಚಕುಲ್ ಬಿಕಾಸ್ ಕಾಮಿಡಿ ಮಲ್ಪುನ ಪಂಡ ಮಸ್ತ್ ಡಿಫಿಕಲ್ಟ್ ಇರೆಗ್ ಮಾತ್ರೆಗ್ ತೆಲ್ಪಾಡು ಪಂಡ ಅವು ಈಸಿ ಇಜ್ಜಿ ಈವನ್ ಬುಲ್ಪಾರೆ ಪಂಡಲ ಈಸಿ ಇಜ್ಜಿ ತೋ ಅಕ್ಕಲ್ ಕಾಮಿಡಿ ಮಲ್ಪನಾಗ ಅಕ್ಕುಲ್ ಐನ್ಸರ ಟೇಕ್ ಕೊಂಡಲ ಅಕ್ಕಲ ಅವು ಸೇಮ್ ಕೌಂಟರ್ ಸೇಮ್ ಪಂಚೆ ಕೊರ್ಪೇರ ರಿಯಾಕ್ಷನ್ ಪಂಡ ನಮ್ಮ ಐನ್ಸರ ತೆಲ್ಪೊಲಿ ಆ ರಿಯಾಕ್ಷನ್ ಸೊ ಅವು ಮಸ್ತ್ ಡಿಫಿಕಲ್ಟ್ ಸೊ ಅಪ್ಪ ಅವು ಪೂರಲ್ಲ ಅಂತೂ ತಕ್ಕುಳು ಇಂಚ ಆಫ್ ಉಪ್ಪೇರು ಬಟ್ ಕ್ಯಾರೆಕ್ಟರ್ ಪೊಯ್ಸಟ್ಟಿಗೆ ಕ್ಯಾಮ್ರಾದ ಎದುರು ಬೇತೆ ಡಿಫ್ರೆಂಟ್ ಪರ್ಸನ್ ಆಪೇರು ಸೊ ನಮ್ಮಾಗ ಅವು ಸ್ಪಾಟಿ ಪರ್ಸನ್ ಉಪ್ಪೋಡು ಒಂಜಿ 100 ಪಂಡ ಇಂಚ ಅವು ಕ್ಯಾರೆಕ್ಟರ್ 10 ಪಂಡ ಅವು ಪೂರ ಮಸ್ತ್ ಕಲ್ದೆ ಸಮತಡಕ್ಕೆ ಏನು ಬಂದಂಡ ಒಂಜಿ 2 ವರ್ಷದ ಪಿರದಿರ್ಗದ ತೋಣಾಗ ಸಮತ ಇಲ್ಲದು ಲೈಕುಲು ಒಂದು ಫಸ್ಟ್ ವಿಡಿಯೋ ಸ್ಟಾರ್ಟ್ ಮಾಡ್ತಿದ್ದೆ
ಇನಿಕ್ ಎಲ್ಲಂಜಿ 18ನೇ ತಾರೀಕಿಗೆ ಸಿಲ್ವರ್ ಸ್ಕ್ರೀನ್ ಸಮತ ಬರಂದುಲ್ಲೆ ಈ ಒಂಜಿ ಜರ್ನಿ ಓವರ್ ಆಲ್ ಅದು ತೂಪುನಿ ಬಂದಂಡ ಒಂಜಿ ಸಿಂಗಲ್ ಪೇರೆಂಟ್ ಪೊಣ್ಣು ಫ್ಯಾಮಿಲಿ ಏರ್ಲ ಫಿಲ್ಮ್ ಇಂಡಸ್ಟ್ರಿ ಇಜ್ಜೇರಿ ಮಸ್ತ್ ಸ್ಟ್ರಗಲಿಂಗ್ ಲೈಫ್ ಮಸ್ತ್ ತೂದಿಪ್ಪರ್ ಈ ಒಂಜಿ ಜರ್ನಿ ಟೋಟಲ್ ಒಂಜಿ ಸಿನಿಮಾ ಮುಟ್ಟ ಬರ್ಪುನಿ ಬಂದಂಡ ಏತು ಖುಷಿ ಉಂಡು ಇರೆಗ್ ಏತು ಪ್ರೌಡ್ ಉಂಡು ಎಂಕ್ ಇತ್ತೆ ಸಿನಿಮಾ ರಿಲೀಸ್ ಆವೊಂದುಂಡತೆ ಎಂಕ್ ಪ್ರತಿಯೊಂಜಿ ಕ್ಷಣದ ಇಂಚ ವ್ಯಾಲ್ಯೂ ಆ ಸ್ಟ್ರಗಲ್ ಪೋತಿನ ನೆನ್ಪಾಪುಂಡು ಎನ್ನ ಕಣ್ಣೆಡ್ಡಿ ಇಂಚ ಫುಲ್ ಫೀಲ್ ಆಪುಂಡು ಎಂಕ್ ತೊಂಡು ಇಜ್ಜಿ ನನ್ನ ಎಡ್ಡೆ ದಿನ ನಮ್ಮ ಮಲ್ಪೋಡು ಪಂಡ ಆಪುಂಡು ಸೊ ಪೂರ ಪ್ರತಿಯೊಂಜಿ ಕ್ಷಣ ಇರೆಗ್ ಬಂಗಾಡ್ ಪೋನಾಗ ಪ್ರತಿಯೊಂಜಿ ಕ್ಷಣ ಅವಡು ಪ್ರತಿಯೊಂಜಿ ಮನುಷ್ಯನ ವ್ಯಾಲ್ಯೂ ಕಲ್ಪಂಡು ಅವು ನಮ್ಮ ಏಪಲ ಮದ ಪೂಜ ಸೊ ಅವು ಪೂರ ಎಕ್ಸ್ಪೀರಿಯನ್ಸ್ ಪೋನಾಗ ನಮಗ್ ಲೈಫ್ ಜರ್ನಿ ಮಸ್ತ್ ಒಂಜಿ ಕಲ್ಪ ನಮ್ಮ ಹ್ಯಾಂಡಲ್ ಮಲ್ಪುಲಿ ದಾಲ ಬತ್ತನ್ನ ಒಂಜಿ ಸೊ ಆ ಎಕ್ಸ್ಪೀರಿಯನ್ಸ್ ಬಂಗ ಪೋನಾಗ ಎಂಕ್ ಒಂಜಿ ಖುಷಿಲ ಉಂಡು ಒಂಜಿ ಪ್ರೌಡ್ಲ ಆಪುಂಡು ಬಕ್ಕ ಒಂಜಿ ಉಂಡು ಕಿ ನಮ್ಮ ಅಂಚೆನ ಒಪ್ಪೋಡು ಅವು ಎಡ್ಡೆ ಸಾದಿಡೆ ಪೋಡು ಪಂಡುಂಡು ಸ್ಟ್ರೆಸ್ಲ ಆಪುಂಡು ಅವನ ಪೋಡತೆ ಪಂಡ್ ದಾದ ಆಪುಂಡು ಗೊತ್ತುಜಿ ಬಟ್ ಖುಷಿ ಆಪುಂಡು ಕಿ ಯಾನ್ ಎನ್ನದು ಜಿ ಯಾನ್ ಅಲ್ಪಡ್ದು ಮೂಲ್ ಬರ್ಪೆ ಪಂಡ್ ಎನ್ನಗಾನೆ ಎಂಕು ಎಂಚ ಪತ್ತೆ ಎಂಚ ಆಂಡು ನನ್ನ ಲೈಫ್ ರಡ್ಡು ವರ್ಷದೊಲೆ ಎನ್ನ ಫುಲ್ ಲೈಫೇ ಚೇಂಜ್ ಆನ್ಪಂಡ್ ಬಕ್ಕ ಎನ್ನ ನೀರು ಪಂಡರ್ ಇಂಚೆನ ತಮಾಷೆಗೆ ಮಂತಿನ ವಿಡಿಯೋ ಬಂದ್ ಅವು ಕನ್ನತ್ತದ ಇಡೆ ಮುಟ್ಟ ಅಂದು ಬಕ್ಕ ಎಂಕ ಆಪುಂಡು ಮೇಬಿ ಉಂದು ಎಂಕ್ ಆ್ಯಂಡ್ ಪಿರಾವ್ ಪೋನಾಗ ಎಂಕ್ ತಿರ್ಗಾದ ಅವಲೇ ಕಾನ್ಪುಂಡು ಸಿನಿಮಾದ ಎದುರೇ ಕಾನ್ಪುಂಡು ಎಂಕ್ ಸೊ ಎನ್ ಬಕ್ಕ ಎನ್ನದೆ ಓಕೆ ಇತ್ತೆ ನಮ್ಮ ಡೆಸ್ಟಿನಿ ಎಂಕ್ ಸೈನ್ ತೋಜ ಅಂದುಂಡು ಸೊ ಲೆಟ್ಸ್ ತೂಕ ಪಂಡು ಫುಲ್ ನಮ್ಮ 100% ಕೊರ್ಕ ಬಕ್ಕ ತೂಕ ಓಲ್ ಪೋಪ ಪಂಡು ಏಪ ರಿಗ್ರೆಟ್ ಉಪ್ಪರೆ ಬಲ್ಲಿ ಪಂಡು ಬಕ್ಕ ತೂಗೆ ಇತ್ತೆ ನಮ್ಮ ತೂಡ್ ನನ್ನ 18th ಮೇಗೆ ನನ್ನ ದಾದ ಆ್ಯಂಡ್ ಮಸ್ತ್ ಉಳ್ಳಕ್ಕೆ ಜನಕ್ಲ ರಿಯಾಕ್ಷನ್ ದಾದ ಎಕ್ಸೈಟ್ಮೆಂಟ್ ಎಂಚುಂಡು ಫಸ್ಟ್ ಕಂಡ ಇರ್ನ ಸಿನಿಮಾದ ಬಗ್ಗೆ ಎಕ್ಸೈಟ್ಮೆಂಟ್ಲ ಉಂಡು ಪೋಡಿಗೆಲ ಉಂಡು ನರ್ವಸ್ನೆಸ್ಲ ಉಂಡು ದಾಪಂಡ ಎಲ್ಲಿಯಡ್ ಬಿಗ್ ಸ್ಕ್ರೀನ್ ತೂನ ಮಸ್ತ್ ಡಿಫ್ರೆನ್ಸ್ ಉಂಡು ನಮ್ಮೊಂಜಿ ಫೋನ್ಡು ತೂಪ ಅವು ಮಲ್ಲ ಸ್ಕ್ರೀನ್ ತೂನಾಗ ಒಂಜಿ ಬೇತೆನೆ ತೂಪ ಸೊ ಯಾನ್ಲ ಫಸ್ಟ್ ಟೈಮ್ ತೂವರ ಉಲ್ಲೆ ಮಲ್ಲ ಸ್ಕ್ರೀನ್ ಯಾನ್ ತೂತಿಜಿ ಸೊ ನರ್ವಸ್ನೆಸ್ ಎಕ್ಸೈಟ್ಮೆಂಟ್ ಪೂರ ಉಂಡು ಅವು ಫೀಲಿಂಗ್ಸ್ ಪಂಡ್ರೆ ಆಪುಜಿ ಬಸ್ ಪೋಡಿಗೆ ಖುಷಿಲ ಉಂಡು ತೂಪ ನಮ್ಮ ಬಂದು ಫಸ್ಟ್ ಟೈಮ್ ಬರ್ಪ ಬಿಕಾಸ್ ಅವು ಫಸ್ಟ್ ಇಂಪ್ರೆಷನ್ ಉಪ್ಪರೆ ಉಂಡೆನ್ನ ಅಂಚ ಬಂದು ಸೊ ಈ ಒಂಜಿ ಕ್ಷಣಟ್ ಪನ್ಪುನಿ ಬಂದಾಂಡ ಸಮತನ್ ಒಂಜಿ ಮೊಬೈಲ್ ಸ್ಕ್ರೀನ್ ಇಡ್ತು ತೂಯಿನಂಚಿನ ಆಡಿಯನ್ಸ್ ನಿಕುಲು ಆನಿ ಆ ಪೊಣ್ಣನ್ ನಿಕುಲು ಒತ್ತೊಂದು ಅಲೆಗ್ ಪ್ರೀತಿ ಕೊರ್ದು ಸಪೋರ್ಟ್ ಕೊರ್ದು ಅಲೆಗ್ ಒಂಜಿ ಫೇಮ್ ಅಲೆಗ್ ಒಂಜಿ ಗೌರವ ಕೊರ್ನೆಡ್ದ ಹತ್ರ ಆ ಪೊಣ್ಣು ಇನಿ ತುಳು ಇಂಡಸ್ಟ್ರಿಡ್ ಒಂಜಿ ಸಿನಿಮಾ ಮಂತದಲು 18ನೇ ತಾರೀಕಿಗೆ ಸಿನಿಮಾ ರಿಲೀಸ್ ಆಗುಂಡು ಇನ್ನ ಜರ್ನಿಡ್ ಈ ಒಂಜಿತ್ತೆ 2 ವರ್ಷದ ಜರ್ನಿಡ್ ಮಸ್ತ್ ಜನರಿಗೆ ಸಪೋರ್ಟ್ ಮಂತಿಪ್ಪೆ ಲೈಕ್ ಸಮತ ಈ ಮಲ್ಲ ಜನ ಅವಡು ನಿಕ್ಕೊಂಜಿ ಅಂಚನೆ ಸಾಯಿ ಕೃಷ್ಣ ಕುಡ್ಲರ ಆ ರೀತಿ ಒಂಜಿ ಆಪರ್ಚುನಿಟಿ ಕೊರ್ನೆಡ್ದ ಹತ್ರ ಇತ್ತು ಸಿನಿಮಾದ ಮುಖಾಂತರ ಇರು ಸಿಲ್ವರ್ ಸ್ಕ್ರೀನ್ ಬರಂದುಲ್ಲ ದಾದ ಪನಿಯರ ಇಷ್ಟ ಪಡ್ಪಾರ್ ಲೈಕ್ ಆ ಒಂಜಿ ಮೊಬೈಲ್ ಇಡ್ ಇರ್ನ ವಿಡಿಯೋ ತೂದು ಸಪೋರ್ಟ್ ಮಂತಿನ ಆ ಬೇಸಿಕ್ ಆಡಿಯನ್ಸ್ ಇರ್ದು ಬಂದು ಸಾಯಿ ಕೃಷ್ಣ ಆರೆಗ್ ಮುಟ್ಟ ಒಂಜಿ ಥ್ಯಾಂಕ್ ಯು ಪನ್ಪುನಿ ಪಂದಾಂಡ ಥ್ಯಾಂಕ್ ಯು ಪನ್ಪುನ ಅನ್ಪಂಡ ಫಸ್ಟ್ ಥ್ಯಾಂಕ್ ಯು ಯಾನ್ ಅಮ್ಮಗ್ ಪನ್ನೋಡೆನ್ನ ಆರೆನ್ನ ಮಿತ್ತೊಂಜಿ ಯಾರ್ ಕೊರಿಯರ್ ತೆಂಕ್ ಅಪಾರ್ಚುನಿಟಿ ಪೋಲ ಮಲ್ಪಲ ಅವು ಈಸಿ ಇಜ್ಜಿ ಒಂಜಿ ಸಿಂಗಲ್ ಪ್ಯಾರೆಂಟ್ಗೆ ಒಂಜಿ ಮಗಲ್ನ ಮಿತ್ತಿ ಆಕಲ್ನ ಡಾಟರ್ನ ಮಿತ್ತ ಒಂಜಿ ನಂಬಿಕೆ ಇದು ಪೋಲ ಮಲ್ಪಲ ಬಿಕಾಸ್ ಒಂಜಿ ಪ್ರೆಷರ್ ಪೂರ ಸ್ಟ್ರೆಸ್ ದಾದ ಪನ್ಪೇರ್ ಜನಕುಲು ಬ್ಯಾಕ್ಗ್ರೌಂಡ್ ಉಪ್ಪು ನಕ್ಲೆ ಇಜ್ಜೆ ನಕ್ಲೆ ಗೊತ್ತು ಜತೆ ಫ್ಯಾಮ್ಲಿಗೆ ಅಕ್ಲ ಮಂಡ್ಯಡೊಂಜಿ ಬೇತೇನೆ ಒಂದು ಉಪ್ಪುಂಡು ಅಲ್ಪಡ್ ಜರ್ನಿ ಸ್ಟಾರ್ಟ್ ಆಯ್ಬಕ್ಕ ಯಾನ್ ತುಳುತ ಜನಕ್ಲೆ ನಮ್ಮ ತುಳುನಾಡದ ಜನಕ್ಲೆಗ್ ಪನ್ನೋಡು ಬಿಕಾಸ್ ಅಕ್ಕಲ್ನ ಕಾರಣನೇ ಯಾನ್ ಮೂಲ್ ಮುಟ್ಟುದೀನಿ ಅಕ್ಕುಲ ಅವು ಇಂಕು ಮೋಕೆ ಒಂಜಿ ಸಪೋರ್ಟ್ ಆವಡು ಅಕ್ಕ ಪನ್ಪೇರ್ ಹಿಂಗೆ ಮಾತಿಲ್ಲ ಅಕ್ಕ ಸಿನಿಮಾಡ್ ಬರೋಡು ಅದಿಲ್ರಂಗ್ ಹಿಂಗೆ ತುಳುತ ಜನಕುಲೆನ್ನ ವರ್ಕ್ ತೂದಿಯ ಮೋಕೆ ಕೊರ್ನೆಟ್ಟಿ ಯಾನ್ ಇನಿ ಮೂಲ್ ಬೈದೆ ಸೊ ಮಾ ಪ್ರತಿ ಜರ್ನಿಡೆ ನಾವು ವರ್ಕ್ಡ್ ಇಂಕ್ ಮಸ್ತ್ ಏತೆ ಜನ ಸಪೋರ್ಟ್ ಮಲ್ದೇರು ಪೂರ ಕಲ್ಪದೇರು ಆ ಪ್ರತಿ ಜನಗೆ ಏನು ಥ್ಯಾಂಕ್ ಯು ಪನ್ನೋಡು ತುಳುನಾಡ್ದ ಮಾತಾ ಜನಕ್ಲೆಗ್ ಇಂಕ್ ಮಸ್ತ್ ಮನಸ್ಸಿಡ್ ಥ್ಯಾಂಕ್ ಯು ಪನ್ನೋಡು ಏಪಲ್ ಎಂಕೆ ತಿಕ್ಕು ಇರತ್ತೆ ಇನ್ ಪರ್ಸನ್ ಏನು ಅಕ್ಲೆಗ್ ಮಾಡ್ತಾರೆ ಪ್ಲೀಸ್ ಥ್ಯಾಂಕ್ ಯು ಸೋ ಮಚ್ ಇರಿಂಕ್ ಇವನ್ ಏನು ಮೊರಣಿಯರಿಗೆ ಮೆಸೇಜ್ ಮಲ್ತ ಅಕ್ಕುಲ್ ಪಂದಿತ್ತೆ ಅಕ್ಕ ಇರಿಗೆ ಮೂವಿ ತಿಕ್ಕು ನಾನು ಪಂದಿತ್ತೈತೆ ಅನ್ಬೇಡ ಅಕ್ಲೆಗ್ ಮೆಸೇಜ್ ಥ್ಯಾಂಕ್ ಯು ಸೋ ಮಚ್ ಜಾಸ್ತಿ ಶೋರ್ ಇತ್ತೀರಿ ಶೋರ್ ಇತ್ತೀರಿ ಕಿ ತಿಕ್ಕು ಅಂಚ ಮೀಮ್ಸ್ಲ ಮಲ್ದಿತ್ತೇರು ಮೇರ್ ಹೀರೋಯಿನ್ ಆವ್ಲಿ ಅತ್ತ ಅಂಚ ಪೂರ ನಮ್ಮ ಟ್ರೋಲ್ ಪೇಜಸ್ನ ಫುಲ್ ಪೂರ ಮಲ್ದಿತ್ತೇರು ಸೊ ಅಕ್ಲೆಗ್ಲ ಮಾತಿರಿಗೆ ತೆಂಗೆ ಥ್ಯಾಂಕ್ ಯು ಪನ್ನೋಡು ಬಕ್ಕ ಒಂದು ಅಪಾರ್ಚುನಿಟಿ ಕೊರ್ನೆಗೆ ಹಿಂಗೆ ಮಲ್ಲ ಸ್ಕ್ರೀನ್ ಎನ್ನ ಮಿತ್ತ ಒಂಜಿ ನಂಬಿಕೆ ದಿಯಾರಿ ಅವು ಈಸಿ ಇಜ್ಜಿ ಬಟ್ ಎನ್ನ ಮಿತ್ತ ಒಂಜಿ ನಂಬಿಕೆ ದೀದ್ ಸಾಯಿ ಕೃಷ್ಣ ಸರ್ ಅವ್ರು ಯೋಧಾ ಮೋಷನ್ದ ಪ್ರತಿ ಟೀಮ್ ಮೆಂಬರ್ಸ್ ಅವ್ಡು ಶಕುಂತಲ ಅಮ್ಮ ನಮ್ಮ ಪ್ರೊಡ್ಯೂಸರ್ ಆರು ಸೊ ಏನಾರೆ ಅಮ್ಮ ಲೆಪ್ಪೆ ಸೊ ಆರೆನ್ನ ಮಿತ್ತ ಅದು ನಂಬಿಕೆ ದೀತೇರು ಒಂದು ಜರ್ನಿಡ್ ಆರ್ಪಂಡೆ ಈ ಮಲ್ಪ ಹಿಂಗೆ ಕೋವಿಡ್ಲ ಹುಷಾರ್ದ ಅಂತ ಅಪ್ಪಗ ಆರ್ಪಂಡೇರಿ ಈ ಮಲ್ಪ ಬಂಡ ಮಲ್ಪ ಪೊಯ್ಯನ್ ಬಾಂಬೆ ಇತ್ತಪ್ಪ ಆರ್ ಹಿಂಗೆ ಊರ್ಲೆ ತೊಂದು ಬೈದೇರು ಎನ್ನೊಟ್ಟು ಟ್ರಾವೆಲ್ ಮಲ್ದೇರ ಕಿ ಪೋಯಿ ಪಂಡು ಈ ಮಲ್ಪ ನಮ್ಮ ಊರ್ಡು ಪೋಕ ಈ ಅಲ್ಪನೆ ಹುಷಾರಲ್ಲ ನಾವು ಮಲ್ಪಗ ಪಂಡು ಬಿಕಾಸ್ ಎನ್ನ
ಫಾಸ್ಟ್ ಡಿರೆ ಕೋವಿಡ್ ಅನಪುರ ಒಂಜಿ ನೆಗೆಟಿವ್ ಪೂರ ಮಸ್ತ್ ಬೋಡಿದಿ ಅಂದ ಆರೆಂಕ್ ಫುಲ್ ಒಂಜಿ ಪಾಸಿಟಿವ್ ಎರಡು ಪಾಡ್ದು ದೀತೆರ್ ಒಂಜಿ ಫ್ಯಾಮಿಲಿ ಫುಲ್ ಇಂಗ್ ಓಸ್ ಮರಿ ಫ್ಯಾಮಿಲಿ ಒಂಜಿ ಹೊಸದ್ ಫ್ಯಾಮಿಲಿ ತೆಕಿನ್ ಪಂಡ ಉಂದು ಸೊ ಆರೊಂಜಿ ನಂಬಿಕೆ ದೀನೆಟ್ ಇಂಕ್ ಧೈರ್ಯ ಕೊರ್ನೆಕ್ ಸೊ ಶಕುಂತಲ ಅಮ್ಮ ಸಾಯಿ ಕೃಷ್ಣ ಸರ್ ಬೊಕ ಇಡೀ ಗೋಸ್ಮೈಲ್ದ ಫ್ಯಾಮಿಲಿ ಇಂಕ್ ಎಸೆಪ್ಟ್ ಮಲ್ತಿನೆಕ್ ಇಂಕ್ ಮಲ್ಲ ಥ್ಯಾಂಕ್ ಯು ಅವು ಏಪಲ ಮದಪರ ಇಜ್ಜಿ ಏಪಲ ಇಂಚೆನೆ ಮೋಕೆ ಅಕ್ಕಲ್ನ ನೆನ್ಪು ದಿಯೋಡ್ ಉಂಡು ಏಪಲ ಒಪ್ಪು ಸೊ ಮಾತಿರೆಕ್ ಥ್ಯಾಂಕ್ ಯು ಪನ್ನೋಡ್ ಬಂದಿಲ್ಲ ಸೊ ನಮ್ಮ ಒಂಜಿ ಫೈನಲ್ ಈ ಇಂಟರ್ವ್ಯೂದ ಫೈನಲ್ ಸ್ಟೇಜ್ ಉಡುಲ್ಲ ಲೈಕ್ ಪಬ್ಲಿಕ್ ಪನ್ಪುನಿ ಪಂದಾಂಡ ಗೋಸ್ಮಾರಿ ಫ್ಯಾಮಿಲಿ ಸಿನಿಮಾ 14ನೇ ತಾರೀಕಿಗೆ ತುಳುನಾಡು ದೋರ್ಮೆ ಬಿಡುಗಡೆ ಆಯರಂಡು ಬಹುಶಃ ಐದು ಬೊಕ್ಕ ಬ್ಯಾಂಗ್ಳೂರ್ ಆವಡು ಬಾಂಬೆ ಆವಡು ಫಾರಿನ್ ಕಂಟ್ರೀಸ್ ಮಾತ್ರ ರಿಲೀಸ್ ಆಪುಂಡು ತುಳು ಆಡಿಯನ್ಸ್ಗೆ ಆಸ್ ಅ ಹೀರೋಯಿನ್ ಅದು ಇರ್ನ ಒಂಜಿ ಜರ್ನಿನ ಮೆಲಕು ಪಾಡ್ದು ಒಂಜಿ ನಿಮಿಷ ಅದನ್ನ ಪನ್ಪುನಿ ಪಂದಾಂಡ ಬೊಕ್ಕ ಪಬ್ಲಿಕ್ ಗೆಲ್ಲ ಒಂಜಿ 14 ಮಗ ಬರೋಂದುಂಡು ಇರೇನಾಕುಲು ಬಿಗ್ ಸ್ಕ್ರೀನ್ ಎಡ್ತು ಏರಲೇರು ಒಂಜಿ ಅಕ್ಲೆಗ್ ಒಂಜಿ ಇನ್ವೈಟ್ ಮನ್ಪ್ಲಿ ಯಾನ್ ಎನ್ನ ಲೆಕ್ಕಡಿ ಎನ್ನ ಸೈಡ್ ಮಾತಿರಿಗೆ ಆ್ಯನ್ ಸ್ಪೆಷಲ್ ಇನ್ವೈಟ್ ಮಲ್ಪೋಡ್ ಪಂಡ ಒಂದು ಫಸ್ಟ್ ನಮ್ಮ ತುಳು ಸಿನಿಮಾ ಮಲ್ಪುಂಡು ಪಂಡ ನಮ್ಮ ತುಳುತ ಜನಕ್ಲೆಗೆ ಮಲ್ಪುಂಡು ಬೊಕ ಏರ್ಲ ತೂಪುಜ ನಮ್ಮ ತುಳುತ ಜನಕ್ಲೆ ತೂವೊಡುಂದು ಸಿನಿಮಾಗ್ ಸೊ ಅಂಚನೆ ತುಳು ಚಿತ್ರರಂಗಡೊಂಜಿ ಹೊಸ ಸಿನಿಮಾ ಬರ್ರೆಂಡು ಗೋಸ್ಮಾರಿ ಫ್ಯಾಮಿಲಿ ಪಂಡ್ ನಿಕುಲು ಪ್ರತಿಯೊಂಜಿ ಸಿನಿಮಾಗೆ ಏತ್ ಮೋಕೆ ತೋಜಾದರ್ ಐಕ್ ನೆಕ್ಲ ಆತೆ ಮೋಕೆ ತೋಜಾಲೆ ಬೊಕ ಒಂದೆನ್ನ ಸುರುತ ಫಿಲ್ಮು ಯಾನೊಂದು ಫಿಲ್ಮ್ ತಿಕ್ಕಿನ ಕಾರಣ ನಿಕುಲೆ ತುಳುನಾಡದ ಜನಕ್ಲೆ ಸೊ ನಿಕುಲು ಬತ್ತು ಮಾತಿರ್ಲ ತೋಡ್ ಪನ್ಯಾನ್ ಕೇನ್ವೆ ಬೊಕ ಒಂದು 18 ಮೇಗ್ ರಿಲೀಸ್ ಆರೆ ಉಂಡು 18 ಮೇಗ್ ಒಂಜಿ ಸ್ಪೆಷಲ್ ಶೋ ಆರೆ ಉಂಡು ದಾದ ಪಂಡ ಇರೆಗ್ ಗೋಸ್ಮಾರಿ ಫ್ಯಾಮಿಲಿದ ಮಾತ ಸೆಲಿಬ್ರಿಟೀಸ್ ನಕುಲು ಬೊಕ ನಮ್ಮ ತುಳುನಾಡದ ಮಾತ ಸೆಲಿಬ್ರಿಟೀಸ್ ನಕುಲು ಒಂದು ಮೂವಿ ತೂವರೆ ಬರೊಂದುಲ್ಲೆ ಅಂಚ ನಿಕ್ಲೆ ಮಾತ್ರೆಗ್ಲ ಅವಕಾಶ ಉಂಡು ಒಂದು ಸಿನಿಮಾ ಅಕ್ಲನೊಟ್ಟು ತೂಪುನ ಸೊ ಬುಕ್ ಮೈ ಶೋಡ್ ಟಿಕೆಟ್ಸ್ ಲೈಕ್ ಆನ್ಲೈನ್ ಬುಕ್ಕಿಂಗ್ ಓಪನ್ ಆತಿನ್ ನಿಕುಲು ಮಾತಿರ್ಲ ಅಲ್ಲಿ ಬುಕ್ಕಿಂಗ್ ಮಲ್ಪೊಲಿ ಬೊಕ್ಕ ಯಾನ್ ಮಾತಿರೆಗ್ಲ ಕೈ ಮಲ್ತದ ಥ್ಯಾಂಕ್ ಯು ಪನ್ಪ ಇಂಕೊಂದು ಜರ್ನಿಡ್ ಒಂಜಿ ಸಿನಿಮಾ ಕೊರ್ರೆ ಹಿಂಗೆ ಗೆಂದಾರೆ ನನ್ನ ಎದುರು ನಿಕುಲ್ ಗೆಂದವಡೆ ಎಂಕ್ಲೆಗ್ ನನ್ನ ಗೋಸ್ಮಾರಿ ಫ್ಯಾಮ್ಲಿಗೆ ನಿಕುಲ್ ಒಪ್ಪೋನೋಡ್ ನನ್ನ ನಿಕ್ಲ ಫ್ಯಾಮ್ಲಿ ಪಂಡು ಸೊ ನಿಕ್ಲ ಮಾತಿನಲ್ಲ ಆಶೀರ್ವಾದ ಒಂಜಿ ಸಪೋರ್ಟ್ ಏಪಲ ಉಪ್ಪಡೆ ಎನ್ನ ಮೆತ್ತು ಬೊಕ್ಕ ಇಡೀ ನಮ್ಮ ತುಳುನಾಡದ ಒಂಜಿ ಪ್ರತಿ ಕಲಾವಿದರು ನಮ್ಮ ಮೆತ್ತು ಉಪ್ಪಡ್ ಪನ್ಯಾನ್ ಕೇನ್ವೆ ಬೊಕ್ಕ ಅದೇ ಥ್ಯಾಂಕ್ ಯು ಸೋ ಮಚ್ ಸೊ ಸಮತ ಇರೆಗ್ಲ ಥ್ಯಾಂಕ್ ಯು ಈತು ಪೂರ್ತು ಕುಲ್ದು ಇರ್ನ ಜರ್ನಿದ ಬಗ್ಗೆ ನಮ್ಮ ಆಡಿಯನ್ಸ್ಗೆ ಪಂಡರ್ ಇರಡ ಕೇನರೆ ನನಲ ಎಂಕಲ್ಡ ಮಸ್ತ್ ಕ್ವಶನ್ಸ್ ಉಂಡು ಬಟ್ ಇರ್ನ ನನ್ನ ಅಪ್ಕಮಿಂಗ್ ಬರ್ಪಿನಂಜಿನ ಸಿನಿಮಾದ ಟೈಮ್ ಒಡಿ ಯಾನು ಒರಿದಿನ ಕ್ವಶನ್ ಕೇನ್ವೆ ಇನ್ನು ದಾಯಿಗೆ ಈತ್ ಸಿಂಪಲ್ ಕ್ವಶನ್ ಲೇನ್ ಕೇಂದೆ ಅಂತ ಪನ್ನಾಗ ಬಹುಶಃ ಸೋಷಿಯಲ್ ಮೀಡಿಯಾದ ಮಸ್ತ್ ಫಾಲೋವರ್ಸ್ ಉಳ್ಳೇರು ಜನಕುಲ್ ಈತ್ ವರ್ಷ ತೂವೊಂದುಲ್ಲೇರು ಆಂಡ ಇರ್ನ ಬೇಸ್ ಎಂಚಿನ ಇರು ಒಲ್ಪದಾರು ಇಲ್ಲದಕ್ಕನ ವಿಷಯ ಆದಿಪ್ಪಡು ಕುಟುಂಬದ ಆದಿಪ್ಪಡು ಸಿನಿಮಾ ರಂಗಗೆ ಎಂಚ ಬತ್ತಾರ ಆದಿಪ್ಪಡು ಸಿನಿಮಾದ ಜರ್ನಿ ಆದಿಪ್ಪಡು ಒಂದೇನೊಂಜಿ ಎಲ್ಲಿಯ ಕ್ವಶನ್ ಮುಖಾಂತರ ಪನ್ಕ ಬೊಕ ಒಂದೊಂಜಿ ಡಿಜಿಟಲ್ ಇರ್ನ ಫಸ್ಟ್ ಇಂಟರ್ವ್ಯೂ ಏನಿರ್ದ ಹತ್ರ ಇರ್ನೊಂಜಿ ಇಂಟ್ರೊಡಕ್ಷನ್ ಈ ಒಂಜಿ ವಿಡಿಯೋ ಉಪ್ಪಡು ಒರಿದಿನ ಕೆಲವೊಂಜಿ ಕ್ವಶನ್ ನೆಕ್ಸ್ಟ್ ಇರ್ನ ಸಿನಿಮಾ ಮನ್ನಾಗ ಖಂಡಿತವಾದ ಲೆಕ್ಕೇನು ಇರ್ನ ಪೊರ್ತುಕೋರ್ನೆಕ್ ಇರೆಗ್ ಥ್ಯಾಂಕ್ ಯು ಸೋ ಮಚ್ ಪ್ರೀತಿ ಇಡ್ ಬತ್ತಾರ ಇನ್ವೈಟ್ ಮಂತಿನೆಕ್ ಇರ್ನ ಎಡ್ಡ ವಿಚಾರಲೇನು ತೆರಿಪಾಯರ್ ಇರ್ನ ಫಸ್ಟ್ ಡೆಬ್ಯೂ ಸಿನಿಮಾ 18ನೇ ತಾರೀಕಿಗೆ ರಿಲೀಸ್ ಆವೊಂದುಂಡು ಮಸ್ತ್ ಎಡ್ಡೆ ಅವಾರ್ಡ್ ಎಲ್ಲಿಯ ಸ್ಕ್ರೀನ್ ಇಡ್ ಬತ್ತಿನಾರು ಇನಿ ಮಲ್ಲ ಸ್ಕ್ರೀನ್ ಬರೋಂದುಲ್ಲರು ಇಡೀ ತುಳುನಾಡದ ಜನತೆ ಏರ್ ಮಾತ ತುಳುಪಾತಿಯರು ಬೇರೆ ಅಕನ ಒಂಜಿ ಹೃದಯ ಇರೆಗ್ ಒಂಜಿ ಸ್ಥಾನ ಕೊರಡು ಆಲ್ ದ ಬೆಸ್ಟ್ ಇರೆಗ್ ಥ್ಯಾಂಕ್ ಯು ಸೋ ಮಚ್ ಬಕ್ಕ ಎಂಕ್ಲ ಇರೆ ಥ್ಯಾಂಕ್ ಯು ಪನ್ನೋಡು ಒಂದೊಂಜಿ ಪ್ಲಾಟ್ಫಾರ್ಮ್ ದಿಯಾರೆ ನಮ್ಮ ಸೆಲಿಬ್ರಿಟೀಸ್ ಕಲಾವಿದೆರೆ ಒಂಜಿ ಫ್ರೆಶರ್ ಆವಡಿತೆ ಎನ್ನಲ ಕೊಂಜಿ ಡೆಬ್ಯೂ ಹೀರೋಯಿನ್ ಆವಡು ಸೊ ಅಕ್ಲೆಗ್ ಒಂಜಿ ಪ್ಲಾಟ್ಫಾರ್ಮ್ ಕೊರ್ರೆ ಅಕ್ಲೆಗ್ ಸ್ಕ್ರೀನ್ ದ ಪೀರಿಯಡ್ ಅಕ್ಲು ಎಂಚೊಲ್ಲೆರ್ ಅಕ್ಲ ಎಕ್ಸ್ಪೀರಿಯನ್ಸ್ ಪಾತೆರ್ರೆ ಒಂದು ಅಪರ್ಚುನಿಟಿ ಕೊರ್ರೆ ಪೇಷಂಟ್ ಆದೇನ ಫಸ್ಟ್ ಇಂಟರ್ವ್ಯೂ ಉಂದು ಸೊ ಯಾನ್ ಮಸ್ತ್ ಪೋಡ್ದಿತ್ತ ಇಂಚ ಫಸ್ಟ್ ಇಂಟರ್ವ್ಯೂ ಆನಾಗ ಸೊ ಬಟ್ ಆರೆ ಇಂಕ್ ಮಸ್ತ್ ಇಂಚ ಇರ್ದು ಆದೊಂಡು ಅಂಚನೆ ಪಾತಿರ್ಲೆ ಓಪನ್ ಆದ ಪಾತಿರ್ಲೆ ದಾಲ ಸ್ಟ್ರೆಸ್ ಇಜ್ಜಿ ಸೊ ಒಂಜಿ ಕಂಫರ್ಟ್ ಸ್ಪೇಸ್ ಕೊರ್ರೆ ಎಂಕೊಂಜಿ ವಾಯ್ಸ್ ಕೊರ್ರೆ ಆ್ಯನ್ ಆಡಿಯನ್ಸ್ಡ ಕನೆಕ್ಟ್ ಮಲ್ಪೊಲಿ ಪಂದ್ ಕೊರ್ರೆ ಎನ್ನ ಎಕ್ಸ್ಪೀರಿಯನ್ಸ್ ಮಾತ ಶೇರ್ ಮಲ್ಪೊಲಿ ಫಸ್ಟ್ ಟೈಮ್ ಆ್ಯನ್ ಇಂಚ ಆನ್ ಸ್ಕ್ರೀನ್ ಇಂಚ ಆಫ್ ಸ್ಕ್ರೀನ್ ಬರೋಂದುಲ್ಲೆ ನ ಎಕ್ಸ್ಪೀರಿಯನ್ಸ್ ಪನೊಂದುಲ್ಲೆ ಸೊ ಸಮತ ಆಫ್ ಸ್ಕ್ರೀನ್ ಎಂಚ ಪಂಡ ಮಾತಿರೆಗ್ ತೆರಿಪಾರೆ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಪ್ಲಾಟ್ಫಾರ್ಮ್ಗೆ ಬೊಕ ಇರೆಗ್ಲ ನಾನು ಅದು ಮಲ್ಲ ಆಪರ್ಚುನಿಟೀಸ್ ತಿಕ್ಕಡ್ ಮಾತ ಸೆಲಿಬ್ರಿಟೀಸ್ ನಕ್ಲೆಗ್ ಇವಾಡು ಹಿಂಗ ವಂಡರ್ಫುಲ್ ಜಾಬ್ ನಮ್ಮ ತುಳುಟು ನನ್ನಾತ್ ಒಂದು ಆವಡೀರ್ ಆಪರೀರ್ ಬೊಕ ಮಾತ ಸೆಲಿಬ್ರಿಟೀಸ್ ನಕ್ಲೆಗ್ ಒಂದು ಅಪರ್ಚುನಿಟಿ ಕೊರ್ರೆ ಆಫ್ ಸ್ಕ್ರೀನ್ ಇಟ್ಸ್ ಅ ಬಿಗ್ ಥಿಂಗ್ ಬಿಕಾಸ್ ಈಸಿ ಇಜ್ಜಿ ಒಂದು ಪೂರ ಸೊ ಐ ಕತ್ರ ಆಲ್ ದ ವೆರಿ ಬೆಸ್ಟ್ ಬಕ್ಕ ಕಾಂಗ್ರ್ಯಾಚುಲೇಷನ್ ಇನ್ ಫ್ಯೂಚರ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೊ ಈತು ಪೊರ್ತು ಕುಲ್ದು ಕಲಾವಿದೆ ಸಮತಾ ಅಮೀನ್ ಆರು ಬಾಂಬೆದಾರ ಅಂಡಲ್ಲ ನಮ್ಮ ತುಳುನಾಡುದಾರೆ ಆರು ಉಪ್ಪುನಿ ಬಾಂಬೆಡ್ ಸೊ ಅವ್ರನ್ನ ಜರ್ನಿದ ಬಗ್ಗೆ ತುಯ್ಯರು 6 ನಟನೆ ಮಂತೊಂದು ಪುನಂಚಿನ ಗೋಸ್ಮಾರಿ ಫ್ಯಾಮಿಲಿ 6 ಹೀರೋಯಿನ್ ಆದ ಡೆಬ್ಯೂ ಮಂತೊಂದುಲ್ಲೇರು ಸಾಯಿ ಕೃಷ್ಣ ಕುಡ್ಲಾರ್ನ ನಿರ್ದೇಶನಲುಂಡು ಅರ್ಜುನ್ ಕಾಪಿಕಾಡ್ ಮೇರ್ ಹೀರೋ ಆದುಲ್ಲೇರು ದೇವದಾಸ್ ಕಾಪಿಕಾಡ್ ಭೋಜರಾಜ್ ಮಂಜೂರ್ ಅರವಿಂದ್ ಬೋಳರ್ ನವೀನ್ ಡಿ ಪಡೀಲ್ ಅಂಚನೆ ನನಲಾತ್ ಕಲಾವಿದಿರಿ ಸಿನಿಮಾ ಉಲ್ಲೇರು ಕಂಪ್ಲೀಟ್ 100% ಮನೋರಂಜನೆ ಉಪ್ಪುನಂಚಿನ ಸಿನಿಮಾ ನಿಖಿನ ಕೈತಲ್ದ ಥಿಯೇಟರ್ 18ನೇ ತಾರೀಕಿಗೆ ಬರೋಂದುಂಡು
ಸೊ ಮಿಸ್ ಮನ್ಪಂದೆ ಸಿನಿಮಾ ಅಂತೂಲೆ ಸಪೋರ್ಟ್ ಮನ್ಪುಲೆ ಬುಕ್ ಮೈ ಶೋಟ್ ನನ್ನೊಂಜಿ 2 ದಿನಟ್ ಬುಕಿಂಗ್ಸ್ಲು ಓಪನ್ ಆಪುಂಡು ಆಯ್ನತ್ ಬೇಗ ಪೋದು ಟಿಕೆಟ್ ದೆತ್ತೊನ್ಲೆ ಪನ್ನೊಂದು ಫ್ಯಾಮಿಲಿದೊಟ್ಟಿಗೆ ಈ ಸಿನಿಮಾಗೆ ಬಲೆ ಸಪೋರ್ಟ್ ಮನ್ಪುಲೆ. ಸೊ ಈತ್ ಪೊರ್ತು ವಿಡಿಯೋ ತೂಯಿನ ಮಾತಿರೇಗ್ಲ ಸೋಲ್ಮೇಲ್ ಧನ್ಯವಾದ.